ಹಾಯ್ ನಮಸ್ಕಾರ ಮಾತಿರಿಗ್ಲೋ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಬುಧವಾರ ಬಯ್ಯ ಯಾನ್ ಹಿಂಗೆ ಚಪ್ಪಿದಾಡ್ದೆ ಈ ಡ್ರೆಸ್ ನಿಕುಲ್ ತೂದುಪ್ಪರ್ ಒಂಜಿ ಮೆಹಂದಿ ವ್ಲಾಗ್ಡ್ ಯಾನ್ ಪಾಡ್ದೆ ಒಂದು ವೇ ಡ್ರೆಸ್ ನನ್ನ ಪರ್ಬಗ್ ಪಾಡನೆ ಒಂದು ಪೂರ ಲೆಹಂಗಾನು ಉಲಾಯ್ಕ ಬಟ್ಟೆ ತಟ್ಟಿಡ್ದು ಓಡಾಪುಡು. ಸೊ ಒಂದ್ಸಾದಿತ್ತೆ ಪಾಡ್ದು ಪಿದಾಡ್ದೆ ನೀಟಾದ ದಾದ ಪಂಡ ಲಾಸ್ಟ್ ವ್ಲಾಗ್ಡ್ ಪಂಡದಿತ್ತೆ ನಾನು ಇನಿ ಅಥವಾ ಎಲ್ಲೆ ഞാൻ കുദ്രോളി ದೇವಸ್ಥಾನಕ್ಕೆ പോപ്പേത്. ಸೊ ಇತ್ತೆ ഞാൻ പിതാർದೆ ಕುದ್ರೋಳಿ ದೇವಸ್ಥಾನಕ್ಕೆ ಯಾನ್ಲ ಇಲ್ಲ ಹಸ್ಬೆಂಡ್ಲ ಇಲ್ವೇರೆ ಪಿದಾಡ್ತೀನಿ. 2 ವೀಲರ್ ಪೋಡೊಂದಿಲ್ಲ ತನಿಷ್ ಇದ್ದೆ ತನಿಷ್ ಈಚೆ ತನಿಷ್ ಆಂಟಿ ನಕಲ್ ನೋಟು ಪೂರ ಬೇತೆ ಬೇತೆ ದೇವಸ್ಥಾನಕ್ಕೆ ದೂರದ ದೇವಸ್ಥಾನಕ್ಕೆ ಪೋರೆ ಇತ್ತು ഞാൻ പോയി ಕಂಡಾಪಟ್ಟೆ ದೊಂಬುಪ್ಪುಂಡು ವಿಚ್ ಇಸ್ ನಾಟ್ ಗುಡ್ ಫಾರ್ ಮೈ ಸ್ಕಿನ್ ರೈಟ್ ನಾವು ಅಂಚಾದಿ ಅನ್ಪಿದರ್ಜಿ ಈಜಿಂಡ ಯಾನ್ ಪೋ ಪ್ಯಾಂಟಿ ನಕಲ್ ನೋಟು ಮಸ್ತ್ ಜನ ತೊಟ್ಟು ದೂರಾಂಡೆಲ್ಲ ಪೋಪುನ್ ಪಂಡ ಹಿಂಗೆ ಮಸ್ತ್ ಇಷ್ಟ. ಬಟ್ ಇನಿ ಪಿದರ್ಜಿ ದೊಂಬು ಇಡೀ ದಿನ ಸ್ಟ್ರಾಂಗ್ ಉಂಡು ದುಂಬು ಸನ್ಸ್ಕ್ರೀನ್ ಪಾಂಡಲ ಒಂಜಿ 3 hours ಮೇಂಟೈನ್ ಮಾಡ್ಪುಣೆ ಸ್ಕಿನ್ ಬೊಕ್ಕೆ ಆ್ಯನ್ ಗಡಿ ಗಡಿ ಪಾಡೋದು ಬರಪುಣೆ ಪಂದೆ ಪಿದೈ ಪುನಾಗ ಬ್ಯಾಕ್ಗ್ರೌಂಡ್ ಇಡ್ತು ಎರಾಟ್ ತಾಸದ ಪೆಟ್ಕೇನು ಒಂದುಂಡು ಎರಡು ಬೈದಿರು ವೇಷದ ಕುಲ ಪಿಲಿತ ಕುಲ ಗೊತ್ತುಜಿ ಮೂಲೆ ಕೈತೊಳ್ಳುಲೇರು. ಸೊ ಎನ್ನ ವೀಡಿಯೋಗು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬಾರಿ ಎಡ್ಡೆಡುಂಡು. ಸೊ ಅಂಚ ಕುದ್ರೋಳಿ ದೇವಸ್ಥಾನಕ್ಕೆ ನಿಕುಲ್ ಆಲ್ಮೋಸ್ಟ್ ಮಸ್ತ್ ಜನ ಪೋದುಪ್ಪರ್ ಬಟ್ ಎನ್ನ ಜೊತೆ ಬತ್ತಿನಲ್ಲಿಕ ಫೀಲಿಂಗ್ ಬೋಡು ಪಂಡ ನಿಕುಲ್ ಎನ್ನ ವೀಡಿಯೋನ್ ತೋಡು. ಸೊ ಬಲೆ ಕತ್ತಲೆ ಆವಡನ್ ಕಾತೊಂದುಲ್ಲೆ ಆರಾಮ್ಸಿ ರಿಲ್ಯಾಕ್ಸ್ಡ್ ಪಿದಡೊಂದುಲ್ಲೆ ದಾಯಪಂಡ ಕತ್ತಲೆ ಅಂಡು ಲೈಟಿಂಗ್ ತಿಕ್ಕುಡು ಜಗ ಜಗ ತೂವೊಲಿ ಲೈಟಿಂಗ್ ದೊಡ್ಡು ತೂಪುನ ಪೊರ್ಲೆ ಬೇತೆ ನಮ್ಮ ಕಾಂಡೆದ ಬೊಲ್ಪುಗುಲ ಪೊರ್ಲು ತೋಜುಂಡು ಬಟ್ ಲೈಟಿಂಗ್ ದೊಡ್ಡು ತೂವರೆ ಏತು ಶೋ ಕೊಪ್ಪುನಂತೆ ಎಂಕ ಮಸ್ತ್ ಇಷ್ಟ ಲೈಟಿಂಗ್ ನಡು ಇಂಚ ಕತ್ತಲೆ ಲೈಟಿಂಗ್ ಉಪ್ಪುನಾಗ ಪೋದು ತೂವರೆ ಮಸ್ತ್ ದೂರದ ಕುಲ್ ಪೂರ ಇಂಚ ಕುದ್ರೋಳಿಗೆ ಬತ್ತದಿತ್ತನ ಆಲ್ಮೋಸ್ಟ್ ಅಕುಲ್ ಪಗೆಲ್ಡೆ ತೂದುಪ್ಪೇರು ದಾಯ್ ಪಂಡ ಕತ್ತಲೆದೊಲೆ ಅಕಲಿಗೆ ಇಲ್ಲ ಪೋದು ಸೇರರು ಇಪ್ಪುಂಡು. ಸೊ ಲೈಟಿಂಗ್ ಉಪ್ಪುನಾಗ ಎಂಚ ಉಪ್ಪುಡು ಎಂಕಲ ಕುದ್ರೋಳಿ ದೇವಸ್ಥಾನ ಯಾನ್ ನಿಕಲಿಗೆ ತುಚ್ಪಾವೆ ಪಾತಿರ್ ಏನ ಮಂಡ್ಯ ಸುಮಾರು ಉಂಡು ಪಾತಿರ್ರಾವೆ. ಸೊ ಅಂಚಾದೆ ಅನ್ ಪಡ ಪಾತಿರೊಂದುಲ್ಲೆ ದಾದ ಮನ್ಪುನೇನ ಟಂಗ್ ಅಂಚೂರು ಫಾಸ್ಟ್ ಅದು ಪೋದು ಬಿಟ್ಬಿಡು. ಸೊ ಬಲೆ എന്നൊട്ട് കുദ്രോളി ദേവസ്ഥാന തൂയിന ಲೆಕ್ಕ ಫೀಲಿಂಗ್ ಬೋಡು ಪಂಡ ಈ ವಿಡಿಯೋ ನಿಕುಲ್ ಕಂಪ್ಲೀಟ್ಲಿ ಫುಲ್ ತೂಡು ನಿಕುಲು ಮಾತೆಲ್ಲ ತೂಪರ ಒಂದು ಎನ್ವೆ. ಸೊ ಕಮ್ ಲೆಟ್ಸ್ ಗೋ ಆ್ಯಂಡ್ ಹೌ ಆಮ್ ಐ ಲುಕಿಂಗ್. ನನ್ನ ಹಸ್ಬೆಂಡ್ ಪಂಡ್ರೆ ಸಲ್ವರ್ ಪಾಡೊಂದು ಆ್ಯಕ್ಚುಲಿ ಬಟ್ ಒಂದು ಪೂರ ಡ್ರೆಸ್ ಒಂದು ಆದ ಮಲ್ಪುನತಿ ತಟ್ಟಿರ್ದಿಯಾರೆ ಆಪುಜಿ. ಸೊ ಅಂಚಾದು ಲೆಹಂಗ ಪಾಡ್ದು ಪಿದಾರ್ದೆ ಕುಜಾರ್ ಬುಟ್ಪುಜಿ ಏನ ಕಾಮನ್ ಹೇರ್ ಸ್ಟೈಲ್ ಮೂಲಂಜಿ ಕ್ಲಿಪ್ ಪಾಡು ನಾವೇನು ಪಾಡೋನು ಬೊಕ್ಕ ಶೆಕೆ ಅಂಡ ಆ ವಡೆಗೆ ಟ್ವಿಸ್ಟ್ಲ ಹಾಕೊಂಡು ಪೂಯಿನ ಜಾಗಡು. ಸೊ ಎತ್ತೆ ಬಲೆ ನಮ್ಮ ಸೀದಾ ಪೋಯಿತ್ತೆ ಕುದ್ರೋಳಿ ದೇವಸ್ಥಾನಗೂ. ಲೆಟ್ಸ್ ಗೋ. ಓಕೆ ಫೈನಲಿ ಯಾನಂತೂ ಬತ್ತದ ಮುಟ್ಟುದಾಂಡು ಕುದ್ರೋಳಿ ದೇವಸ್ಥಾನಗ ಎನ್ನ ಕನಸೊಂದು ಲೈಟಿಂಗ್ ಉಪ್ಪುನಾಗ ಕತ್ತಲೆಗೆ ಬತ್ತು ತೂವೊಡೊಂದು ಫೈನಲಿ ಫುಲ್ಫಿಲ್ ಆಂಡು. ಓಕೆ ನಿಕುಲಿತೆ ಲೈಟಿಂಗ್ ತುಲೆ ಬೊಕ್ಕ ಸಂತೆಲಿನ ಪೂರ ತೂವೊಂದು ಪೊಲೆ ತೊಟ್ಟಿಗೆ ಯಾನ್ ಗೊತ್ತುಪ್ಪು ನಂಚಿನ ಕೆಲವೊಂಜಿ ವಿಷಯನ್ ಮುಲ್ತ ಬಗ್ಗೆ ಪನೊಂದು ಪೋಪೆ ನಿಕಲೆಗ್ಲ ಗೊತ್ತುಪ್ಪು ಮೋಸ್ಟ್ ಪ್ರಾಬ್ಲಿ ದಾದ ಅನ್ಪನ್ನಡ ಗ್ರ್ಯಾಂಡ್ ಆಯ್ನ ದಸರಾ ಮಹೋತ್ಸವ ಕುದ್ರೋಳಿಡು ಸ್ಟಾರ್ಟ್ ಆಯ್ನ ಏಪ ಪನ್ಲೆ ಈ ವರ್ಷ ಸೋಮವಾರದ್ದು ಬೊಕ್ಕಾತೆ ಆನಿಯೇ ನವದುರ್ಗೇರನ್ ಪೂರ ಕುಲ್ಲಾಯ್ನಿಲ್ಲ ನವದುರ್ಗೇರ್ನೊಟ್ಟಿಗೆ ಬೊಕ್ಕ ಏರಿನ ಕುಲ್ಲಾಯ್ರ ಪನ್ಲೆ ಶಾರದಾ ದೇವಿನ್ಲ ಕುಲ್ಲಾಯ್ರು. ಸೊ ಮುಲ್ಪ ಕಲ್ಚರಲ್ ಪ್ರೋಗ್ರಾಮ್ಸ್ ಬೊಕ್ಕ ಸ್ಪಿರಿಚುವಲ್ ಪ್ರೋಗ್ರಾಮ್ಸ್ ಪೂರ ನಡಪುಣು ಆ್ಯಂಡ್ ಒಂದು ಸೆಲೆಬ್ರೇಷನ್ಸ್ ಏಪ ಮುಟ ಒಪ್ಪುಣ್ ಪನ್ಲೆಗೆ ತುಕ October 6th ಮುಟ ಮೂಲು ಕಲ್ಚರಲ್ ಪ್ರೋಗ್ರಾಮ್ಸ್ ಸ್ಪಿರಿಚುವಲ್ ಪ್ರೋಗ್ರಾಮ್ಸ್ ನಡತೊಂದೆ ಪುಣು. ಪ್ರತಿದಿನ ಇತ ಯಾನೇನು ನಿಕಲೆಗೆ ಪ್ರತಿದಿನ ನಡಪುನಂಚಿನ ರಡ್ಡು ವಿಷಯನ್ ಪನ್ಪೆ ಒಂಜಿ ಪ್ರತಿದಿನ ಪದ್ರಾಡರೆಕ್ ಮಧ್ಯಾಹ್ನ ಮೂಲು ಪುಷ್ಪಾಲಂಕಾರ ಪೂಜೆ ಇಪ್ಪುಂಡು ಬೊಕ್ಕ ಬೈಯಡು 7 ಗಂಟೆ ಹಿಡ್ದು 2 ಗಂಟೆ ಮುಟ ಭಜನೆಲ ಒಪ್ಪುಂಡು ಬೊಕ್ಕ ದಿನಾಲ 9 ದಿನಲ ಕಲ್ಚರಲ್ ಪ್ರೋಗ್ರಾಮ್ಸ್లో ಉಂಡು. ಸೊ ಯಾನಿತ್ತೆ ಉಲಾ ಎಂಟರ್ ಆಯೆ ವಾವ್ ಏತ್ ಅಮೇಝಿಂಗ್ ಆದು ಉಂಡು ಏತ್ ಬ್ಯೂಟಿಫುಲ್ ಆದ ಲೈಟಿಂಗ್ ಪೂರ ಉಂಡು. ಸೊ ಇತ್ತೆ ಇಂಪಾರ್ಟೆಂಟ್ ಆಯ್ನ ವಿಷಯ ಗ್ರ್ಯಾಂಡ್ ದಸರಾ ಪ್ರೊಸೆಷನ್ ಉಂದುಂಡತೆ ಒಂದೇಕಂತೂ ಮಾತೆಲ್ಲ ಕಾತೊಂದುಪ್ಪೇರು. ಸೊ ಒಂದು ಏಪ ಒಪ್ಪುನ್ ಪನ್ಲೆ ಪ್ರೊಸೆಷನ್ October 5th ಬಯ್ಯ 4 ಗಂಟೆ ಹಿಡ್ದು ಬೊಕ್ಕ. ಸೊ ಏರೇರು ಬೇತೆ ಬೇತೆ ಊರುಡುಲ್ಲರು ಮಾತೆಲ್ಲ ನಿಕಲ್ನ ಫ್ಯಾಮಿಲಿ ದೊಟ್ಟಿಗೂ ಮಿಸ್ ಮನ್ಪಂದೆ ಪ್ರೊಸೆಷನ್ ದಾನಿ ಬಲೆ. ಆಲ್ ರೈಟ್ ಯಾನಂತೂ ಇತ್ತೆ ಸೀದಾ ಉಲಾಯ್ ಪೋಂದುಲ್ಲೆ ಪ್ರತಿ ವರ್ಷದ ಲೆಕ್ಕನೆ ಈ ವರ್ಷಲ ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ ನವದುರ್ಗೇರಂತೂ ಓಡು ಶಾರದಾ ದೇವಿಂತೂ ಓಡಂತ ಅವೊಂಜಿ ಪೊರ್ಲೆ ಬೇತೆ ಆ ಮೋನೆಡು. ಸೊ ಇತ್ತೆ ಯಾನ್ ಸೀದಾ ಉಲಾಯ್ ಪೋಂದುಲ್ಲೆ ನಿಕುಲ ಬಲೆ ಎನ್ನೊಟ್ಟಿಗೆ ಯಾನ್ ಜಾಸ್ತಿ ದಾರೆಲ್ಲ ತಿನ್ಪುಜಿ ಅಥವಾ ಈ ವಿಡಿಯೋದ ಆಡಿಯೋಲು ಮ್ಯೂಟ್ ಮನ್ಪುಜಿ ಅಂಚೆರೆ ಪಾಡೊಂದುಲ್ಲೆ. ಸೊ ನಿಕುಲ್ ಮಾತೆಲ್ಲ ಎಂಜಾಯ್ ಮಲ್ಪರು ಅಂತ ಎನ್ನುವೆ. ಕೀಪ್ ವಾಚಿಂಗ್ ಇಟ್. ಓಕೆ
नमस्ते ओम नमस्ते ಎಂದು ಓಕೆ ಏರೇರೇನ ವೀಡಿಯೋ ನನಲ ತೂವೊಂದುಲ್ಲರು ತುಕ್ಕ ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ನಿಕಲ್ನ ಪುದರ್ ಏರೇರೇನ ವೀಡಿಯೋ ನನಲ ತೂವೊಂದುಲ್ಲರು ನಿಕಲೆಗ್ ಲಾಟ್ಸ್ ಆಫ್ ಲವ್ ಸ್ಪೆಷಲ್ ಲವ್ ಏನ ಕಡೆ ಹಿಡಿದು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್. ಸೊ ದೇವಸ್ಥಾನದ ಉಲಾಯಿ ತೂಯರು ಕಲ್ಚರಲ್ ಪ್ರೋಗ್ರಾಮ್ ಆವೊಂದಿತ್ತಂಡ ಅವೆನ್ ತೂಯರು ಬೊಕ್ಕ ದೇವರಿನ ತೂಯರು ಪಿದೈ ತೂವೊಂದುಲ್ಲರು ಸಂತೆನ್ ಪೂರ ತೂವೊಂದುಲ್ಲರು ಸಂತೆಡ್ ದಾದ ಉಂಡು ದಾದ ಇಜ್ಜಿ ಅಂದ್ ಇಜ್ಜಿ ಪೂರಲ ಉಂಡಾವೆ ಕೆಬಿತ್ತ ಕಾಜಿ ಕುಂಟುಲು ಆ್ಯಂಡ್ ಒಂದು ತೂಲೆ ಎಲ್ಲಿಯ ಬಾಜನಲಾವೆ ಈ ಜೋಕುಲೆ ಗೊಬ್ಬರ ದೀತಿನ ಲೆಕ್ಕನ ದಾದನ ಹೆಂಗೆ ಗೊತ್ತುಜಿ ಒಟ್ಟು ಪಿಟಿ ಬಿಟ್ಟಿ ಬಾಜನಲ್ಲಿ ಇತ್ತನು ಬನಲೆ ಚಮಚ ಬಾಜನ ಪೂರ ದೆಕ್ಕದ್ ಪಾಡ್ವಿರತ್ತೆ ಅವು ಪೂರ ಎಲೆಲ್ಯ ಆ್ಯಂಡ್ ಜೋಕುಲೆನ ಅಟ್ರಾಕ್ಟ್ ಮನ್ಪರೆ ಪೂರಾ ಜನಕುಲ್ ಬೈದೇರಾವೆ ಪಂಡ ಚೋಟಾ ಭೀಮ್ ಬೊಕ್ಕ ಮೋಟು ಪತ್ಲು ಪೂರ ಜನಕುಲ್ ಬೈದೇರು ಜೋಕುಲೆನ ಅಟ್ರಾಕ್ಟ್ ಮನ್ಪರೆ ಎಂದು ತನಿಷ್ ಬೈದಜೆ ಬೈದಿತ್ತಂಡ ಆಯ್ಲ ಒಂಜಿ ರೌಂಡ್ ಒಯ್ತಾಂಡಲ ಕುಲ್ಲಾದಳು ಬಟ್ ಆಯ್ ಬೈದಜೆ. ಸೊ ಪೂರಾ ಸಾಮಾನುಲು ಕಾರ್ಪೆಟ್ ಉಂಡು ಕುಂಟುಲ್ ಏತಲ ಉಂಡು ಯಾನ್ ಏಪಲ ಇಂಚ ಸಂತೆ ಅಥವಾ ಜಾತ್ರೆ ಏಪಲ ಕುಂಟು ದೆತ್ತೊಂದುಜಿ ಬಟ್ ಒಂಜಿ ಆಸೆ ಉಂಡು ಒರೆ ಏಪಾಂಡಲ ಒಂಜಿ ಕುಂಟು ದೆತ್ತೋ ನೋಡು ಸಂತೆದ ಅಂದು ಹಾಂ ಇಂಚ ಕೆಬಿತ್ತ ಕಾಜಿ ಏತು ತೂಪುನ ಬೊರ್ಚಿ ಅಂದು ಪಂಡಲ ಮನಸ್ಸು ಆಯ್ತ ಕಲ್ಲು ರೈಸ್ ಉಂಡತೆ ಅಪಗ ಅವರ ಕಣ್ಣಂಚಿ ಪೋಪುಂಡೆ ದಾಲ ದೆತ್ತೊನ್ಗ ಅಂದು ಬಟ್ ಈ ಸಲ ದಾಲ ದೆತ್ತೊಂದುಜಿ ಏಪಾಂಡಲ ಪುರ್ಸೋದು ಪುನಗ ನಾನು ಅವರ ಪೋದು ರಾತ್ರಿದ ಪೊರ್ತುಡು ಓ ಅಂಡಲ ಕೆಬಿತ್ತ ಅಥವಾ ಕಾಜಿ ದೆತ್ತೊನ್ವೆ ಬೇತೆ ಅನ್ನು ಸಂತೆಡ್ ದಾಲ ದೆತ್ತೊಂಜಿ ಎಂಕ್ ಕೆವಿತ್ತ ಕಾಜಿ ಪೂರಪಣ ಮಸ್ತ್ ಇಂಟ್ರೆಸ್ಟ್ ಮಸ್ತ್ ಖುಷಿ ಆಪುಂಡು ದೆತ್ತೊನರೆ ಪೊಸ ಪೊಸತು. ಸೊ ಏ ಪಾಂಡಲ ಪೋದು ದೆತ್ತೊಂಡ ಯಾನಿಕಲೆಡ ಪನ್ಪೆ ಬೊಕ ಒಂಜಿ ಕಲ್ಲದ ದೀಪ ಒಂಜಿ ದೆತ್ತೊನರೆ ಬಾರಿ ಮನಸ್ಸುಂಡು ತೂಕ ಏ ಪಾಪುನು ಅಂದ ನೆಕ್ಸ್ಟ್ ಟೈಮ್ ಪೂನಾಗ ಎಂತ ದೆತ್ತೊನ್ಮೆ. ಸೊ 10 ರೂಪೀಸ್ದ ಒಂಜಿ ಅಂಗಡಿ ಇತ್ತು ನಾವೇ ಅಲೆ ಒಂದು ಅಂಗಡಿ ಮೂಲು ದಾದ ಇತ್ತಿನ ಪಂಡ ಹೇರ್ ಬ್ಯಾಂಡ್ಸ್ ರಬ್ಬರ್ ಬ್ಯಾಂಡ್ ಸ್ಟಿಕ್ಕರ್ಸ್ ಅಂಚಿನ ಪೂರ ಎಲ್ಲೆಲ್ಲಿ ಐಟಮ್ಸ್ ಇತ್ತಂಡು ಓವು ದೆತ್ತೊಂಡಲ್ಲ ಇಟ್ ಇಸ್ ಜಸ್ಟ್ 10 ರೂಪೀಸ್ ಮಾತ್ರ ಯಾಂದಲ್ಲ ದೆತ್ತೊಂಜಿ 10 ರೂಪೀಸ್ಗೆ ಬೋರ್ಡ್ ತೂನಾಗ ಮಸ್ತ್ ಅಟ್ರಾಕ್ಟಿವ್ ಬೊಕ್ಕ ಮಸ್ತ್ ಇಂಟ್ರೆಸ್ಟಿಂಗ್ ಅದುಂಡು ಒಂದು ಫೀಲ್ ಆಪುಂಡು. ಸೊ ಒಂದು ಎಂಕಲ್ನ ಕುದ್ರೋಳಿದ ಜಾತ್ರೆ ಸಂತೆ ಆ್ಯಂಡ್ ದಿಸ್ ಇಸ್ ನೆಕ್ಸ್ಟ್ ಡೇ ಯಾನು ಮಧ್ಯಾಹ್ನ ಪಾಸ್ಟಾ ಮಲ್ತಿದ್ದೆ. ಸೊ ಪಾಸ್ಟಾ ಮಲ್ತಿದ್ದಿನಂಚಿನ ಎಲ್ಲ ಒಂಜಿ ಕ್ಲಿಪ್ಪಿಂಗ್ನು ನಿಕಲ್ ನೋಟು ಶೇರ್ ಮಾಡ್ತಂದುಲ್ಲೆ. ಈ ಸಲ ಪಾಸ್ಟಾಗೆ ಅಂದಾದ ಪಾಡ್ದೆ ಗೊತ್ತುಂಡೆ ಗೆಸ್ ವಾಟ್ ಬಿರಿಯಾನಿ ಮಸಾಲ. ಸೊ ಬಿರಿಯಾನಿ ಮಸಾಲ ಪಾಡ್ದಿನಂಚಿನ ಪಾಸ್ಟಾ ಒಂದೇನು ದಾದ ಲೆಪ್ಪಲಿ ಗೊತ್ತಿದೆ ಬಿರಿಯಾನಿ ಪಾಸ್ಟಾ ಅನ್ ಲೆಪ್ಪಲಿ. ಓಕೆ ದಟ್ಸ್ ಆಲ್ ಫಾರ್ ಟುಡೇ. ಒಂದು ಮಂಗಳೂರು ದಸರಾದ ವಿಡಿಯೋ ಆದಿತ್ತನೆ ಆ್ಯಂಡ್ ಪಾಸ್ಟಾದ ಎಲ್ಲ ಕ್ಲಿಪ್ಪಿಂಗ್ನು ಪಾಡ್ದಿತ್ತೆ ನಿಕುಲ್ ಮಾತೆಲ್ಲ ಹೆಂಗೋಸ್ಕರ ಮೋಕೆಡು ನೆಕ್ಸ್ಟ್ ವಿಡಿಯೋಗೆ ಅದು ಕಾತೊಂದು ಪರೊಂದೆನ್ನುವೆ. ಕೀಪ್ ಸಪೋರ್ಟಿಂಗ್ ಮೀ, ಕೀಪ್ ಲವಿಂಗ್ ಮೀ, ಕೀಪ್ ಶೇರಿಂಗ್ ಮೈ ವಿಡಿಯೋಸ್ ಆಸ್ ಆಲ್ವೇಸ್. ಲಾಟ್ಸ್ ಆಫ್ ಲವ್. ಸಿ ಯು ಸೂನ್. ಬಾಯ್.